ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26/2/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಶಿಕ್ಷಕರು ವಿದೇಹಿಯಾದುಲ್ಲೆರು ಐನೆರ್ದವರ ನೆನಪುದ ಪರಿಶ್ರಮ ಮಲ್ಪೊಡಾಪುಂಡು. ನೆನಪು ಮಲ್ತೊಂದು ಮಲ್ತೊಂದು ಏಪ ಪರೀಕ್ಷೆ ಮುಕ್ತಾಯ ಆಪುಂಡು ಅಪಗ ಇಲ್ಲಗ್ ಪಿದರ್ದು ಪೋಡಾಪುಂಡು. ಪ್ರಶ್ನೆ: ಜೋಕುಲು ನೆನಪುಡುಪುನ ಶ್ರಮ ಮಲ್ಪೊಡು ವಾ ಮೋಸಡು ಏಪಲ ಸಹ ಪೈರಬಲ್ಲಿ. ಉತ್ತರ: ಆತ್ಮದ ಸಾಕ್ಷಾತ್ಕಾರಾಂಡ್ ಪ್ರಕಾಶನ ತೂದು ಬುಡಿಯರು ಪಂಡ ಇಂದೆರ್ದು ಒವ್ವೆ ಪ್ರಯೋಜನ ಇಜ್ಜಿ. ಸಾಕ್ಷಾತ್ಕಾರೊರ್ದು ಅತ್ತುಂಡ ಕೇವಲ ಬಾಬನ ದೃಷ್ಟಿ ಬೂರುನೆರ್ದವರ ಒವ್ವೆ ಪಾಪಲು ಪರಿಹಾರಾದುಪ್ಪುಜಿ ಅತ್ತುಂಡ ಮುಕ್ತಿ ತಿಕ್ದು ಬುಡುಪುಜಿ. ಇಂದೆರ್ದು ನಲ್ಲ ಮೋಸಡ್ಡೆ ಒರಿದು ಬುಡ್ಪಾರು. ನೆನಪುದ ಶ್ರಮ ಮಲ್ಪುಲೆ ಪರಿಶ್ರಮರ್ದೆ ಕರ್ಮಾತೀತ ಸ್ಥಿತಿಯಾದುಪ್ಪುಂಡು. ಬಾಬನ ದೃಷ್ಟಿ ಕೊರಿಯರ್ಡ ನಿಕುಲು ಪಾವನಾಪರು ಪಂಡತ್ತು ಪರಿಶ್ರಮ ಮಲ್ಪೊಡಾಪುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳುದು ಆತ್ಮಲಿಗೆ ತೆರಿಪೇರು ಓದವೇರು ಯೋಗನು ಕಲ್ಪವೇರು. ಯೋಗ ಪನ್ಪುನ ಒವ್ವೆದೋ ಮಲ್ಲ ಪಾತ್ರತ್ತು. ಎಂಚ ಜೋಕುಲು ಓದವರೆಂದಿತ್ತಂಡ ಎಂಕ್ಲಿನ ತನ್ನ ಸಮಾನ ಮಲ್ತೊಂಡ್ರ ಇಂಚಿನ ಶಿಕ್ಷಕರು ಓದವೇರು ಪಂದ ಅಕಲ್ನೊಟ್ಟಿಗೆ ಅವಶ್ಯವಾದ ಬುದ್ಧಿಯೋಗಪ್ಪುನು ಗುರಿ ಧ್ಯೇಯವಂತುಪ್ಪುಂಡು. ಎಂಕುಲು ಇಂಚಿನ ದರ್ಜೆಡು ಓದೊಂದುಲ್ಲ ಪಂದು ತೆರಿವೇರು. ಐಟ್ ನನೊಂಜಿಗೆ ಪಂಡ ಎನ್ನೊಟ್ಟಿಗೆ ನಿಕುಲು ಯೋಗನು ದೀಲೆ ಪಂದು ಶಿಕ್ಷಕರು ಪನೋಡು ಪಂದಿಜ್ಜಿ. ಇಡೀ ದಿನೊಟಂತೂ ಓದುಜೇರು ಅವು ಅಂತೂ ಜನ್ಮ ಜನ್ಮಾಂತರೊಡ್ಲ ಓದೊಂದು ಬೈದೇರು ಅಭ್ಯಾಸವಾದ ಬುಡ್ಪುನು. ಮುಲ್ಪ ನಿಕುಲ್ನವು ಪೂರ್ಣ ಪೊಸತಾಯಿನಂಚಿನ ಅಭ್ಯಾಸವಾದುಂಡು. ಮೊಕುಲು ದೇಹದಾರಿ ಶಿಕ್ಷಕರತ್ತು ಪ್ರತಿ 5000 ವರ್ಷರ್ದು ಬೊಕ್ಕ ನಿಕುಲಿಗೆ ತಿಕ್ಕುವೆರು. ಯಾನ್ ನಿಕುಲ್ನ ದೇಹದಾರಿ ಶಿಕ್ಷಕತ್ತು ಆಯ್ನೆರ್ದವರ ಈ ನೆನಪು ಉಂತುಜಿ ಪಂದಿತ್ತಂಡ ನಿಕುಲೆ ಪನ್ಪರು. ಎಂಕ್ಲೆಗ್ ಪರಂಪಿತ ಪರಮಾತ್ಮ ಶಿಕ್ಷಕಾದ ಓದೊಂದುಲ್ಲೆರೆಂದಿತ್ತಂಡ ನಿಕುಲೆನ ಆತ್ಮ ಪಂದು ತೆರಿಯೋಡಾಪುನು. ಶಿಕ್ಷಕರನ್ನ ಅವಶ್ಯವಾದ ನೆನಪು ಮಲ್ಪೊಡು. ನೆನಪು ಮಲ್ತೊಂದು ಮಲ್ತೊಂದು ಏಪ ಪರೀಕ್ಷೆದ ಪಾಸ್ ಆಪುಂಡು ಅಪಗ ಇಲ್ಲಗ ಪಿದಾರ್ದು ಪೋಪಾರು. ಪರೀಕ್ಷೆ ಮುಕ್ತಾಯ ಆವೊಂದಿತ್ತಲೆಕನೆ ನಾಟಕ ಮುಕ್ತಾಯ ಆದ್ ಬುಡ್ಪುಂಡು. ಬೊಕ್ಕ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಯಾನ್ ಆತ್ಮಡು 84 ಜನ್ಮದ ಪಾತ್ರ ಜಿಂಜಿದುಂಡು. ಐನ್ ಎಂಕುಲು ಅಭಿನಯ ಮಲ್ಪೊಡಾಪುಂಡು. ಇಂದು ಸಹ ಇತ್ಯಾತೆ ಗೊತ್ತುಂಡು. ಈ ನೆನಪು ಅಲ್ಪ ಉಪ್ಪುಜಿ. ಇತ್ತೆ ನಿಕ್ಲೆಗ್ ಪೂರ್ಣ ಜ್ಞಾನ ತಿಕ್ಕೊಂಡು ಶಿಕ್ಷಕರೇ ಕುಳುದು ಪೂರ್ಣ ಜ್ಞಾನನು ಜೋಕ್ಲೆಗ್ ತೆರಿಪೇರು. ಐಡ್ದವರ ಐನ್ ತೆರಿಯೊನೊಂದುಪ್ಪೊಡು. ಬೊಕ್ಕ ಅವಶ್ಯವಾದ ನೆನಪುಡ್ಲ ಉಪ್ಪೊಡಾಪುಂಡು. ಪದೇ ಪದೇ ಬಾಬಾ ತೆರಿಪೊಂದುಪ್ಪೇರು ಮನ್ಮನಾಭವ. ಮನ್ಮನಾಭವದ ಅರ್ಥಲ ಉಂಡು. ಈ ಶಬ್ದ ಸರಿಯಾದ ಉಂಡು. ಜೋಕುಲು ತೆರಿವರು ಸ್ವಯಂ ಬಾಬಾ ತೆರಿಪೇರು. ಏನನ್ನು ನೆನಪು ಮಲ್ಪುಲೆ ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಇಂದೆಟ್ಟು ಸಮಯ ಅಂತೂ ಪತ್ತುಂಡು. ಬೊಕ್ಕ ತಮ್ಮ ಪರಿಶೀಲನೆಯನ್ನು ಮಲ್ತೊನೊಡು. ಎಂಚ ಆ ವಿದ್ಯೆಡು ಇತಿಹಾಸ ಭೂಗೋಳ ವಿಜ್ಞಾನ ಗಣಿತ ಇಂಚಿನ ಬೇತೆ ಬೇತೆ ಸಬ್ಜೆಕ್ಟ್ ಉಪ್ಪುಂಡು. ಎಂಕುಲು ಓಡೆಮುಟ್ಟ ಉತ್ತೀರ್ಣಾಪ ಪಂದು ವಿದ್ಯಾರ್ಥಿಲು ತೆರಿಯೋನೇರು. ಎಂಕುಲು ಏತೇತು ಅಂಕುಲೆರ್ದು ಉತ್ತೀರ್ಣಾಪ ಪಂದು ನಿಕುಲು ಜೋಕುಲ ಬುದ್ಧಿಡ್ಲ ಉಂಡು. ಎಂಕುಲು ಬಾಬನ ಮರೆತು ಪೋಪುಜೆ ಪಂದು ನಿಕ್ಲೆನ್ ನಿಕುಲು ತೂವನೋಡು. ಬಾಬಾ ಮಾಯೆ ಪದೇ ಪದೇ ಮರಪದು ಬುಡ್ಪುಂಡು. ಮಾಯೆ ಬಿರುಗಾಳಿಲು ಮಸ್ತ್ ಬರ್ಪುಂಡು. ವಿಕಲ್ಪಲು ಮಸ್ತ್ ಬರ್ಪುಂಡು ಪಂದು ಜೋಕುಲು ಬರಪೇರು. ತೆರಿಯೋನಂದಿನ ಕಾರಣ ಬಾಬಾ ಇಂದೆಟ್ ಪಾಪ ಅಂತೂ ಆಪುಜತ್ತೆ ಪಂದು ಬರೆಯುವೆರು. ಇಂಚಿಂಚಿನ ಸಂಕಲ್ಪ ವಿಕಲ್ಪಲು ಬರ್ಪುಂಡು. ತುಯ್ಯೆರಡ ಇಂದೆನು ಮಲ್ಪುನನೆ ಪಂದು ವಿಚಾರ ಬರ್ಪುಂಡು. ಐನೆರ್ದವರ ಇಂದೆಟ್ ಪಾಪ ಅಂತೂ ಆಪುಜತ್ತೆ. ಇಂದೆಕ್ ಬಾಬಾ ತೆರಿಪೇರು. ಮುಲ್ಪ ಕರ್ಮೇಂದ್ರಿಯರ್ದು ವಿಕರ್ಮ ಮಲ್ಪುನಗ ಪಾಪ ಆಪುಂಡು. ಬಾಬಾ ಪದೇ ಪದೇ ತೆರಿಪೊಂದುಪ್ಪೇರು. ಜೋಕುಲೆಗ್ ಜ್ಞಾನ ಅಂತೂ ಉಂಡು. ವಿಷ್ಣು ಬೊಕ್ಕ ಕೃಷ್ಣಗ್ ದಾಯೆಗ್ ಸ್ವದರ್ಶನ ಚಕ್ರನ್ ತೊಜಿಪದೇರು ಪನ್ಪುನಲ ಸಹ ಗೊತ್ತುಂಡು. ಅಕಾಸುರ ಬಕಾಸುರನು ಕೆರಿಯರು ಪಂದು ತೊಜಿಪವೇರು. ಅಂಡ ಸೈಪುನ ಪಾತೆರಣ ಇಜ್ಜಿ. ಇಂದು ತಮ್ಮ ಪಾಪನು ತುಂಡು ಮಲ್ಪುನ ಪಾತೆರ ಆದುಂಡು. ಶಿವಬಾಬಾಗಲ ಸಹ ಸದರ್ಶನ ಚಕ್ರಧಾರಿ ಪಂದು ಪನ್ಪೆರತ್ತೆ. ಅರೆಗ್ ಪೂರ್ಣ ಚಕ್ರದ ಜ್ಞಾನ ಉಂಡು. ಆತ್ಮಗು ಬಾಬಾರ್ದು ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪಂದು ಜ್ಞಾನದ ತಿಳುವಳಿಕೆ ಆದುಂಡು. ಸ್ವದರ್ಶನ ಚಕ್ರವನ್ನು ಧಾರಣೆ ಮಲ್ಪುಲೆ ತಮ್ಮ ಪಾಪಲು ಭಸ್ಮ ಮಲ್ತೊನಡಾಪುಂಡು. ಜ್ಞಾನವನ್ನು ಧಾರಣೆ ಮಲ್ತದ್ದು ಬಾಬನ ನೆನಪು ಮಲ್ಪುಲೆ. ಬಾಬನ ನೆನಪು ಮಲ್ಪುನೆರ್ದವರನೆ ವಿಕರ್ಮದ ವಿನಾಶ ಆಪುಂಡು. ಪ್ರತಿಯೊರ್ಲ ಅಕ್ಲೆಗಾದ ಶ್ರಮ ಮಲ್ಪೊಡು. ಅಂಡ ಬಾಬಾ ದೃಷ್ಟಿನ ಕೊರಿಯರು ಪಾಪದ ಪರಿಹಾರ ಆದು ಬುಡ್ಪುಂಡು ಪಂದತ್ತು. ಬಾಬಾ ಕುಳ್ದು ಈ ವ್ಯಾಪಾರದಲ್ಲ ಮಲ್ಪುಜೇರು. ಬಾಬಾ ಮಾತೆರಲ್ನ ತೂಪೇರು. ಅಂಡ ತೂಪುನೆರ್ದವರ ಅತ್ತಂಡ ಜ್ಞಾನವನ್ನು ಕೊರ್ಪುನೆರ್ದವರ ವಿಕರ್ಮಲು ವಿನಾಶ ಆದುಪ್ಪುಜಿ. ಬಾಬಾ ಅಂತೂ ಇಂಚ ಮಲ್ತೆರಡ ವಿಕರ್ಮಲು ವಿನಾಶ ಆಪುಂಡು ಪಂದು ಮಾರ್ಗನ್ ತೊಜಿಪವೇರು. ಶ್ರೀಮತನು ಕೊರ್ಪೇರು. ತೆರಿಯೋನ್ಲೆ ಬಾಬಾ ಬರ್ಪೇರು. ಆತ್ಮ ಪಂದು ತೆರಿದು ತೂಪೇರು. ಅಂಡ ಇಂದೆರ್ದು ಎಂಕಲ್ನ ಪಾಪಲು ಸಮಾಪ್ತಿ ಆಪುಂಡು ಪಂದತ್ತು. ತಮ್ಮ ಪರಿಶ್ರಮರ್ದೆ ಪಾಪಲು ಪರಿಹಾರ ಆಪುಂಡು. ಇತ್ತೆ ಕೇವಲ ದೃಷ್ಟಿರ್ದೆ ಪಾಪ ಪರಿಹಾರ ಆದ್ ಬುಡ್ಂಡ ಇಂದು ಒಂಜಿ ವ್ಯಾಪಾರ ಆದ್ ಬುಡ್ಪುಂಡು. ಆಯ್ನಿರ್ದವರ ಬಾಬಾ ತೆರಿಪಾಯೆರ್ ಈ ರೀತಿ ನಿಕುಲು ತಮ್ಮ ಬಾಬಾನ ನೆನಪು ಮಲ್ಪುಲೆ. ಬಾಬಾ ಶ್ರೀಮತನು ಕೊರ್ಪುನಾರಾದುಲ್ಲೆರ್. ಆಯ್ದವರ ಪ್ರತಿಯೊರಿ ಪರಿಶ್ರಮ ಮಲ್ಪೊಡು. ಇಂಚಿಂಚಿನ ಸಾಧು ಸನ್ಯಾಸಿನ ದೃಷ್ಟಿಯೇ ಯಾವು ಪಂದ್ ಮಸ್ತ್ ಜನ ತೆರಿವೆರ್. ಆಂಡ ಕೃಪೆ ಆಶೀರ್ವಾದನು ಪಡೆಯೊಂದು ಪಡೆಯೊಂದು ಬೂರಂದೇ ಉಪ್ಪುವೆರ್. ಅಕುಲು ಎಂಚಿನ ಕೃಪೆ ತೋಜಿಪವೇರು? ಅಕುಲು ಬ್ರಹ್ಮ ತತ್ವನೇ ನೆನಪು ಮಲ್ಪುವೆರ್. ಈ ರೀತಿ ಮಲ್ಪುಲೆ ಪಂದ್ ಬಾಬಾ ಅಂತೂ ಸ್ಪಷ್ಟವಾದ ಪಾತೆರನು ತೆರಿಪವೇರು. ಅಶರೀರಿಯಾದ್ ಪೋಡು ಪಂದ್ ಪನ್ಪೆರ್. ಈ ಗಾಯನಲ ಸಹ ಈ ಸಮಯದಾದುಂಡು. ಬಾಬಾನ ಮಹಾವಾಕ್ಯಲು ಭಕ್ತಿಡ್ ಕೆಲಸಗ್ ಬರ್ಪುಂಡು. ಇತ್ತೆ ಬಾಬಾ ತೆರಿಪಾವೆರ್ ಎನನ್ ನೆನಪು ಮಲ್ತಡ ವಿಕರ್ಮ ವಿನಾಶ ಆಪುಂಡು. ಬಾಬಾ ಶ್ರೀಮತ ಕೊರ್ಪೆರ್. ಇಂದು ಸಹ ನಾಟಕಡ್ ಅಕಲ್ನ ಪಾತ್ರ ಉಂಡು. ಐನೇ ಸಹಜ ಸಹಯೋಗ ಪಂದ್ ಪನ್ಲೆ. ನಾಟಕದ ಅನುಸಾರ ಶ್ರೀಮತ ಗಾಯನ ಮಲ್ತುದುಂಡು. ಬಾಬಾ ಮತ ಕೊರ್ಪ ಕೊರಡಾಪುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಪಂದ್ ಬಾಬಾ ತೆರಿಪಾವೆರ್. ಕೇವಲ ಸಹಾಯ ಮಲ್ತೆರಡ ಕರ್ಮಾತೀತ ಸ್ಥಿತಿಡ್ ಪಿದರ್ದ್ ಪೋದು ಬುಡ್ಪೆರ್ ಪಂದತ್ತು. ಇಂದೆಟ್ ಸಮಯ ಪತ್ತುಂಡು ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿಯುನ ಮಸ್ತ್ ಅಭ್ಯಾಸ ಮಲ್ಪೊಡಾಪುಂಡು. ವಾಸ್ತವಡ್ ಮಾತೆರಿಗೆ ಮಸ್ತ್ ಸಮಯ ತಿಕ್ಕುಂಡು. ಪುರುಷರಿಗೆ ಅಂತೂ ತಮ್ಮ ಉದ್ಯೋಗ ವ್ಯವಹಾರದ ಚಿಂತೆ ಉಪ್ಪುಂಡು. ನಿಕುಲು ಜೋಕುಲು ಬಾಬಾನ ನೆನಪು ಮಲ್ತೊಂದು ಮಲ್ತೊಂದು ಲಾಟರಿನ್ ದೆತ್ತೊನೊಡು. ಪಂಡ ನೆನಪುಡ್ದು ಪೂರ್ಣ ಪಾಪ ಬುಡ್ದು ಪೋಪುಂಡು. ಇಂಚಿನಕುಲು ಎಡ್ಡೆ ಪುರುಷಾರ್ಥಿ ಆದುಲ್ಲೆರ್. ಚಾರ್ಟ್ ದೀಪೆರ್ ಪಂದ್ ಭಾಸ ಆಪುಂಡು. ಎಂಚ ಭಕ್ತಿಡ್ ರಡ್ಡ್ ಮೂಜಿ ಗಂಟೆದ ಕಾಲಲ ಕುಳುದು ಬುಡ್ಪೆರ್. ವಾನಪ್ರಸ್ಥಿಲು ಗುರುಕುಲು ಇಂಚಿನಕ್ಲೆನ್ ಮಲ್ತೊನುವೆರ್. ಆಂಡ ಅಕ್ಲೆನ ಸಹ ಏತ್ ದೇವತೆలను ನೆನಪು ಮಲ್ಪುವೆರ್? ಆತ್ ನೆನಪು ಮಲ್ಪುಜೆರ್. ವಾಸ್ತವಡ್ ದೇವತೆలను ನೆನಪು ಮಲ್ಪೊಡು ಪಂದಿಜ್ಜಿ. ದಾಯೆ ಪಂಡ ದೇವತೆಲು ಏಪಲ ಕಲ್ಪದ್ ಕೊರ್ಪುಜೆರ್. ನಿಕುಲು ಜೋಕ್ಲೆಗಾದ್ ಪೊಸ ಪಾತೆರ ಒವ್ಲ ಇಜ್ಜಿ. ಅತ್ತ್ಂಡ ಲಕ್ಷಾಂತರ ವರ್ಷದ ಪಾತೆರಲ ಸಹ ಇಜ್ಜಿ. ಏಪ ಸ್ಥಾಪನೆ ಬೊಕ್ಕ ವಿನಾಶದ ಕಾರ್ಯ ಉಪ್ಪುಂಡೋ ಅಪಗನೇ ಬಾಬಾ ಬರ್ಪೆರ್. ಈ ವಿನಾಶ ಕಲ್ಪದ ಪಿರವುಡ್ಲಾ ಆದಿತ್ತ್ಂಡ್ ಬೊಕ್ಕ ಕಲ್ಪ-ಕಲ್ಪಲ ಆಪುಂಡು ಪಂದ್ ಜೋಕುಲು ತೆರಿಯೊಂದೆರ್. ಅಂಚನೆ ಬರೆಯೊಂದುಲ ಉಪ್ಪುವೆರ್. ಇಂದು 5000 ವರ್ಷದ ಪಿರವುಡ್ಲಾ ಆದಿತ್ತ್ಂಡ್. ಬಾಬಾ ನಿಕುಲೊಟ್ಟಿಗೆ ಮಿಲನ ಮಲ್ಪುನ ವಾ ಮಾರ್ಗನು ತೆರಿಪಾವೆರೋ ಇಂದು ಪೊಸ ಪಾತೆರ ದಾಲತ್ತ್. ಯಾನ್ ಕಲ್ಪ-ಕಲ್ಪಲ ಒಂಜಿ ಮಾರ್ಗನು ತೆರಿಪಾವೆ ಪಂದ್ ಬಾಬಾ ಪನ್ಪೆರ್. ಎಂಕಲ್ನ ರಾಜ್ಯದ ಸ್ಥಾಪನೆ ಆವೊಂದುಂಡು ಪಂದ್ ನಿಕುಲು ಜೋಕ್ಲೆಗ್ಲ ಸಹ ತೆರಿದುಂಡು. ವಾ ದೇವತೆಲ್ನ ಪೂಜೆ ಮಲ್ಪುವೆರೋ ಅಕಲ್ನ ರಾಜ್ಯ ಕೂಡ ಸ್ಥಾಪನೆ ಆಪುಂಡು. ಇಂದು 5000 ವರ್ಷದ ಚಕ್ರವಾದುಂಡು. ತಿರ್ಗೊಂದೇ ಉಪ್ಪುಂಡು. ಮನುಷ್ಯರು ದುಃಖಿಯಾದ್ ಬುಡ್ಪೆರ್. ಮಾತೆರ್ಲ ಮಾಯದ ಮತದ ಲೆಕ್ಕ ನಡತೊಂದುಲ್ಲೆರ್. ರಾವಣನ ದಾಯೆಗ್ ಪೊತ್ತಾವೆರ್ ಪನ್ಪುನ ಅರ್ಥನು ತೆರಿಯೊಂದಿಜ್ಜೆರ್. ನಿಕಲ್ನ ಪುದರೆ ಸ್ವದರ್ಶನ ಚಕ್ರಧಾರಿಲು ಆದುಂಡು. ಗುರಿ ಧ್ಯೇಯಲ ಉಂಡು. ಬಾಬಡ ವಾ ಜ್ಞಾನ ಉಂಡೋ ಐನ್ ಆತ್ಮಗ್ ಕೊರ್ಪೆರ್. ನಾಟಕದ ಚಕ್ರ ಪೂರ್ಣ ಆನಗನೇ ಬಾಬಾನೇ ಬತ್ತುದು ಜ್ಞಾನನ್ ಕೊರ್ಪೆರ್. ಬಾಬಾ ಬತ್ತುದು ಈ ಕರ್ಮನ್ ಕಲ್ಪಾವೆರ್. ಐರ್ದ್ ಬೊಕ್ಕ ವಾಮ ಮಾರ್ಗಡ್ ಪೋಪುನೆರ್ದಾವರನೇ ರಾತ್ರಿ ಸುರು ಆಪುಂಡು. ಕುಡ ಎಂಕುಲು ತಿರ್ತ್ ಜತ್ತೊಂದೇ ಬರ್ಪ ಸುಖ ಕಡಿಮೆ ಆವೊಂದು ಪೋಪುಂಡು. ಎಂಚ ಇಡೀ ಚಕ್ರ ಬಾಬಾನ ಬುದ್ಧಿಡ್ ಉಂಡು ಅವೇ ರೀತಿ ನಿಕಲ್ನ ಬುದ್ಧಿಡ್ ಉಂಡು. ಆಂಡ ನಿಕುಲು ಪಾವನ ಆಯೆರೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಬಾಬಾ ಎಂಕುಲು ಪತಿತೆರನ್ನು ಬತ್ತುದು ಪಾವನ ಮಲ್ಪುಲೆ ಪಂದ್ ಲೆಪ್ಪರು. ಕುಡ ಜ್ಞಾನಲ ಬೋಡು. ಮನುಷ್ಯರೆರ್ದ್ ದೇವತೆ ಆವೊಡು. ಬಾಬಾ ಜೋಕ್ಲೆಗ್ ರಾಜಯೋಗನು ಕಲ್ಪಾಯೆರೆ ಬರ್ಪೆರ್. ಬೇತೆ ಏರೆಗ್ಲಾ ಸಹ ಕಲ್ಪಾಯೆರೆ ಬರ್ಪುಜಿ. ಬಾಬಾ ಎಂಕ್ಲೆನ್ ಪಾವನ ಮಲ್ಪುಲೆ ಪಂದ್ ಪತಿತ ಪಾವನ ಬಾಬಾನ್ ಲೆಪ್ಪುವೆರ್. ಇತ್ತೆ ನಿಕುಲು ಪುಣ್ಯಾತ್ಮ ಆದುಲ್ಲರ್. ವಿಶ್ವದ ಇತಿಹಾಸ ಭೂಗೋಳ ಕೂಡ ಪುನರಾವರ್ತನೆ ಆವೊಂದುಂಡು. ಏತ್ ಗುಹ್ಯ ಪಾತೆರ ಆದುಂಡು. ಮನುಷ್ಯರು ಆತ್ಮ ಆವಡ್ ಪರಮಾತ್ಮನನ್ನಾವಡ್ ತೆರಿಯೊಂದಿಜ್ಜೆರ್. ಆತ್ಮ ದಾದಾದುಂಡು ಎಂಚ ಉಂಡು ಐತ ಪಾತ್ರ ಎಂಚ ಉಂಡು ಪನ್ಪುನೆನ್ ಬಾಬಾನೇ ತೆರಿಪಾವೆರ್. ಆಶ್ಚರ್ಯ ಪಂಡ ಈತ್ ಸೂಕ್ಷ್ಮ ಆತ್ಮಡ್ ಎಂಚೆಂಚಿನ ಪಾತ್ರ ಜಿಂಜಿದುಂಡು. ಇಂದೆನ್ ಕೇನೊಂದಿತ್ತಿಲೆಕ್ಕನೆ ರೋಮಾಂಚನ ಆದ್ ಉಂತುದು ಬುಡ್ಪೆರ್. ಕೆಲವರಿಗೆ ಆತ್ಮದ ಸಾಕ್ಷಾತ್ಕಾರಲ ಆಪುಂಡು. ಆತ್ಮದ ಪ್ರಕಾಶದ ರೂಪಲ ತೋಜುಂಡು. ಐರ್ದ್ ಆಪುನ ಲಾಭ ಆಂಡಲ ದಾದ? ಮುಲ್ಪಂತು ಸಾಕ್ಷಾತ್ಕಾರ ಆಂಡ್ ಮುಕ್ತಿನ ಪಡೆಯ ಪಾಪಲು ಭಸ್ಮ ಆಂಡ್ ಪಂದ್ ಮನುಷ್ಯರು ತೆರಿಯುವೆರ್. ಆಂಡ ಈ ರೀತಿ ತೆರಿಯುನವು ಪಂಡ ನಲ್ಲ ಮೋಸಡು ಒರಿದು ಬುಡ್ಪೆರ್ ಪಂದರ್ಥ. ಬಾಬಾ ಅಂತೂ ಪ್ರತಿಯೊಂಜಿ ಪಾತೆರನು ತೆರಿಪಾವೆರ್. ನಿಕ್ಲೆಗ್ ಗುಹ್ಯ ಪಾತೆರನು ತೆರಿಪಾವೆ. ನಿಕಲ್ನ ಬುದ್ಧಿಡ್ ಪೂರ್ಣ ಚಕ್ರದ ಜ್ಞಾನ ಉಂಡು. ಬಾಬಾನ ಚಕ್ರನು ನೆನಪು ಮಲ್ತರಡ ಯಾವು ಪಂದ್ ಪನ್ಪೆರ್. ಶಿಕ್ಷಕರನ್ನು ನೆನಪು ಮಲ್ಪೊಡು. ಜ್ಞಾನನು ನೆನಪು ಮಲ್ಪೊಡು. ನೆನಪು ಮಲ್ತೊಂದು ಮಲ್ತೊಂದು ಡ್ರಾಮಾನುಸಾರ ಕರ್ಮಾತೀತ ಸ್ಥಿತಿನ್ ಪಡೆಪೆರ್. ಎಂಚ ಅಶರೀರಿಯಾದ್ ಬೈದೆರೋ ಅಂಚನೆ ಅಶರೀರಿಯಾದ್ ಪೋಡಾಪುಂಡು. ನಿಕುಲು ದೈವಿ ಸಂಸ್ಕಾರನು ದೆತೊಂದು ಪೋಪರ್. ಅಲ್ಪ ಒವ್ವೆ ಜ್ಞಾನ ಉಪ್ಪುಜಿ. ಇಂದೆಕ್ ಸಹಜವಾಯಿನ ನೆನಪು ಪಂದ್ ಪನೊಡಾಪುಂಡು. ಯೋಗ ಶಬ್ದೊರ್ದು ಮನುಷ್ಯರು ತಬ್ಬಿಬ್ಬಾಪೆರ್. ಅಕುಲು ಹಠಯೋಗಿ ಆದುಲ್ಲೆರ್. ಸಹಜ ಯೋಗನಂತೂ ಬಾಬಾನೇ ಕಲ್ಪಾವೆರ್. ಗೀತೆದ ಭಗವಂತೆ ಸಹಜ ಯೋಗನು ಕಲ್ಪದೆರ್ ಪಂದ್ ಸುರುಕು ಕೇನೊಂದಿತ್ತ. ಆಂಡ ಅಕ್ಲೆನ್ ತೆರಿಯೊಂದಿಜೆರ್. 100% ತಪ್ಪು ತಿಳುವಳಿಕೆ ಮಲ್ತ್ ಬುಡ್ತೆರ್. ಇಂದೆರ್ದ್ ಮನುಷ್ಯೆರ್ ಪತಿತ ಆದ್ ಬುಡ್ತೆರ್. ಮಸ್ತ್ ಮತಕುಲುಂಡು. ಏರ್ ಗೃಹಸ್ಥ ವ್ಯವಹಾರಡ್ ಉಪ್ಪುವೆರೋ ಅಕ್ಲೆಗಾದೇ ಗೀತಾ ಶಾಸ್ತ್ರ ಉಂಡು. ನಿಕುಲು ಪ್ರವೃತ್ತಿ ಮಾರ್ಗದಕುಲಾದುಲ್ಲರ್. ಸುರುಕು ನಿಕಲ್ನವು ಪವಿತ್ರ ಪ್ರವೃತ್ತಿ ಮಾರ್ಗವಾದಿತ್ತ್ಂಡ್ ಇತ್ತೆ ಅಪವಿತ್ರವಾದ್ ಬುಡ್ತುಂಡು. ಇತ್ತೆ ಕುಡ ಪವಿತ್ರ ಆದುಪ್ಪೊಡಾಪುಂಡು. ಬಾಬಾ ಅಂತೂ ಸದಾ ಪಾವನ ಆದುಲ್ಲೆರ್. ಆರ್ ಶ್ರೀಮತನು ಕೊರ್ರೆಗಾದೇ ಬರ್ಪೆರ್. ಬಾಬಾ ತೆರಿಪೆರ್ ಈ ಸಮಯಡ್ ಮಾತೆರ್ಲ ತಮೋ ಪ್ರಧಾನ ಆದ್ ಬುಡ್ತೆರ್. ಸುರುಕು ಸತೋ ಪ್ರಧಾನ ಆದಿತ್ತೆರ್. ಎಂಚ ಎಂಕುಲ ಸಹ ಸುರುಕು ಸತೋ ಪ್ರಧಾನ ಆದಿತ್ತನೋ ಐದು ಬೊಕ್ಕ ತಮೋ ಪ್ರಧಾನ ಆದ. ಏರ್ ಮಾತ ಪೋಪ್ ಫಾದರ್ ಇಂಚಿನಕುಲು ಬರ್ಪೆರೋ ಅಕುಲು ಸುರುಕು ಸತೋ ಪ್ರಧಾನ ಆದುಪ್ಪೆರ್. ಐದು ಬೊಕ್ಕ ಇಂದು ವೃದ್ಧಿ ಆವೊಂದು ಇಡೀ ವೃಕ್ಷನೇ ತಮೋ ಪ್ರಧಾನ ಆದ್ ಬುಡ್ಪುಂಡು. ಇತ್ತೆಂತು ಜಡ ಜಡೀಭೂತ ಅವಸ್ಥೆಡುಂಡು. ನಿಕುಲು ಜೋಕುಲು ತೆರಿವರು ಎಂಕುಲೇ ಸತೋ ಪ್ರಧಾನ ಆದಿತ್ತ ಐದು ಬೊಕ್ಕ ಎಂಕುಲೇ ತಮೋ ಪ್ರಧಾನ ಆದುಲ್ಲ. ಕುಡ ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ನಂಬರ್ ವಾರ್ ಆವೊಂದು ಪೋಪೆರ್. ಡ್ರಾಮಾನುಸಾರ ವಿಸ್ತಾರವಂತೂ ಮಸ್ತ್ ಉಂಡು. ಎಂಚ ಬೀಜ ಉಪ್ಪುಂಡೋ ಎಂಚಿನ ವೃಕ್ಷ ಬರ್ಪುಂಡು ಪಂದ್ ಐಕ್ ಗೊತ್ತುಪ್ಪುಂಡು. ಈ ಮನುಷ್ಯ ಸೃಷ್ಟಿದ ರಹಸ್ಯನು ಸಹ ಬಾಬಾನೇ ತೆರಿಪವೆರ್. ಮಾಲಿಲಾ ಆರೇ ಆದುಲ್ಲೆರ್. ಅರೆಗ್ ಎಂಕಲ್ನ ತೋಟ ಏತ್ ಪೊರ್ಲಾದಿತ್ತುಂಡು ಪಂದ್ ಗೊತ್ತಿತ್ತುಂಡು. ಬಾಬಾಗಂತೂ ಇಂದೆತ ಜ್ಞಾನ ಉಂಡತ್ತೆ. ಏತ್ ಪೊರ್ಲಾಯಿನ ಈಶ್ವರನ ಪೂತೋಟವಾದಿತ್ತುಂಡು. ಇತ್ತೆ ಅಂತೂ ಸೈತಾನನ ತೋಟ ಆದ್ ಬುಡ್ತುಂಡು. ಸೈತಾನ ಪಂದು ರಾವಣ ರಾಜ್ಯಗ್ ಪನೊಡಾಪುಂಡು. ಒಲ್ಪ ತೂಂಡಲ ಪೆಟ್ಟುಲಡೆಯೇ ಉಂಡು. ಇತ್ತೆ ಬಾಕಿ ಈ ಅಟಮಿಕ್ ಬಾಂಬುಲು ಒರಿದುಂಡು. ಐನ್ ಸಹ ತಯಾರು ಮಲ್ತುದು ದೀವೊಂದೆರ್. ಇಂದೆನ್ ಪೊಕ್ಕಡೆ ದೀಯರೆ ಮಲ್ತುದು ದೀಪುಜೆರ್. ಇಂದೆರ್ದ್ ಅವಶ್ಯವಾದ ವಿನಾಶ ಆಯೆರುಂಡು ಪಂದ್ ಮಾತೆರೆಗ್ಲಾ ಗೊತ್ತುಂಡು. ಒಂಜಿ ವೇಳೆ ವಿನಾಶ ಆವಂದಿತ್ತಿನ ಸತ್ಯಯುಗ ಎಂಚ ಬರ್ಪುಂಡು. ಇಂದಂತೂ ಸಂಪೂರ್ಣ ಸ್ಪಷ್ಟವಾದುಂಡು. ಮಹಾಭಾರಿ ಮಹಾಭಾರತಡು ಲಡಾಯಿಯಾದಿತ್ತುಂಡು. ಐನ್ ಜನ ಪಾಂಡವೆರ್ ಒರಿಯೊಂಡೆರ್ ಅಕುಲ್ಲ ಸಹ ಕರದ್ ಪೋಯೆರ್ ಪಂದ್ ಬಲೆ ತೋಜಿಪವೆರ್. ಆಂಡ ಐತ ಫಲಿತಾಂಶ ದಾಲ ಇಜ್ಜಿ. ಇಂದು ಸಹ ನಾಟಕಡ್ ಮಲ್ತುದುಂಡು. ಬಾಬಾ ಕುಲ್ಲುದು ತೆರಿಪವೆರ್ ಭಾರತನೇ ಲೂಟಿ ಮಲ್ತೆರ್. ಇತ್ತೆ ಕುಡ ಐನ್ ಪಿರ ತಿರ್ಗುದು ಕೊರೊಂದುಲ್ಲೆರ್. ಅಂತ್ಯ ಮುಟ್ಟಲ ಕೊರೊಂದೇ ಉಪ್ಪೆರ್. ಇಂದು ಸಹ ನಿಕ್ಲೆಗ್ ಗೊತ್ತುಂಡು ವಿನಾಶಡ್ ಮಾತಲ ಸಮಾಪ್ತಿಯಾದ್ ಬುಡ್ತುಂಡು. ಏಪ ಎಂಕ್ಲೆನ ರಾಜ್ಯ ಇತ್ತುಂಡು ಅಪಗ ಬೇತೆ ಏರ್ನನೇ ರಾಜ್ಯ ಇಜ್ಜಂಡ್. ಇತಿಹಾಸ ಕೂಡ ಪುನರಾವರ್ತನೆ ಆಪುಂಡು. ಭಾರತ ಕೂಡ ಸ್ವರ್ಗ ಆಪುಂಡು. ಲಕ್ಷ್ಮೀ ನಾರಾಯಣನ ರಾಜ್ಯ ಆಪುಂಡು. ಬೊಕ್ಕ ಒವ್ವೇ ಖಂಡದ ಪುದರ್ ಅಲ್ಪ ಉಪ್ಪುಜಿ. ಇತ್ತೆ ಕಲಿಯುಗದ ಅಂತ್ಯವಾದುಂಡು. ಕುಡ ಈ ಲಕ್ಷ್ಮೀ ನಾರಾಯಣನ ರಾಜ್ಯ ಬರ್ಪುನವು. ಕುಡ ಎಂಕುಲು ಈ ರೀತಿ ಆಪ ಎಂಕುಲು ರಾಜಯೋಗನು ಕಲ್ಪೆರೆ ಬೈದ ಕಲ್ಪ ಕಲ್ಪ ನಿಕುಲು ಮಸ್ತ್ ಸರಿ ಮಾಲಿಕಾದುಲ್ಲರು ಪಂದ್ ಬಾಬಾ ತೆರಿಪವೆರ್. ಇಂಬೆರ್ನವು ಇಡೀ ವಿಶ್ವಡ್ ರಾಜಧಾನಿ ಇತ್ತುಂಡು. ಮಸ್ತ್ ಬುದ್ಧಿವಂತೆ ಆದಿತ್ತೆರ್. ಅಲ್ಪ ಮಂತ್ರಿ ಇಂಚಿನೈರ್ದ್ ಸಲಹೆನ್ ಪಡೆಪುನ ಅವಶ್ಯಕತೆ ಇಪ್ಪುಜಿ. ಈ ನಾಟಕ ಮಲ್ತುದುಂಡು. ಕುಡ ಪುನರಾವರ್ತನೆ ಆಪುಂಡು. ಕೃಷ್ಣನ ಮಂದಿರಗ್ ಸುಖಧಾಮ ಪಂದ್ ಪನ್ಪೆರ್. ಶಿವಬಾಬಾನೆ ಬತ್ತುದು ಸುಖಧಾಮದ ಸ್ಥಾಪನೆ ಮಲ್ಪೆರ್. ಕ್ರೈಸ್ತಗ್ 3000 ವರ್ಷದ ಪಿರವುಡು ಭಾರತ ಸ್ವರ್ಗವಾದಿತ್ತುಂಡು ಪಂದ್ ಅಕುಲು ಸ್ವತಃ ಪನ್ಪೆರ್. ಸುರುಕು ಒಂಜಿ ಧರ್ಮ ಇತ್ತುಂಡು. ಐರ್ದ್ ಬೊಕ್ಕ ಬೇತೆ ಧರ್ಮಲು ಬತ್ತುಂಡು. ಐದಾವರ ಎಂಕ್ಲೆಗ್ ಬಾಬಾ ಎಂಚ ರಾಜ್ಯ ಭಾಗ್ಯನು ಕೊರ್ಪೆರ್ ಪಂದ್ ಜೋಕ್ಲೆಗ್ ಆಶ್ಚರ್ಯ ಆಪುಂಡು. ಬಾಬಾ ಬತ್ತುದು ಭಕ್ತಿದ ಫಲವನ್ನು ಕೊರ್ಪೆರ್. ಇಂದು ಏತ್ ಸಹಜವಾದುಂಡು. ಆಂಡ ಇಂದೆನ್ ತೆರಿಯುನ್ಲ ಸಹ ಏರ್ ಕಲ್ಪದ ಪಿರವುಡು ತೆರಿದೊರು ಅಕುಲೇ ತೆರಿಯುವೆರ್. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿಯುವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸ್ವದರ್ಶನ ಚಕ್ರನ್ ಧಾರಣೆ ಮಲ್ಪುಲೆ ಬೊಕ್ಕ ನಿಕಲ್ನ ಪಾಪನು ಭಸ್ಮ ಮಲ್ತೊನೊಡಾಪುಂಡು. ಕರ್ಮೇಂದ್ರಿಯೊಡ್ದು ಒವ್ವೇ ಪಾಪ ಕರ್ಮಲು ಆವಂದಿಲೆಕ್ಕ ಸಂಭಾಲನೆ ಮಲ್ತೊನ್ಲೆ. ಸ್ವಯಂ ಕರ್ಮಾತೀತಾಪುನ ಪರಿಶ್ರಮ ಮಲ್ಪುಲೆ. ರಡ್ಡ್ ಸಾಕ್ಷಾತ್ಕಾರದ ಆಸೆನು ದೀವೊಂಡ್ರ ಬಲ್ಲಿ. ಸಾಕ್ಷಾತ್ಕಾರನು ತೂಪುನೆರ್ದವರ ಮುಕ್ತಿ ತಿಕ್ಕುಜಿ. ಪಾಪ ಪರಿಹಾರ ಆಪುಜಿ. ಸಾಕ್ಷಾತ್ಕಾರೊಡ್ದು ಒವ್ವೇ ಲಾಭ ಇಜ್ಜಿ. ಬಾಬಾ ಬೊಕ್ಕ ಜ್ಞಾನನು ನೆನಪು ಮಲ್ಪುನೆರ್ದವರ ಪಾಪ ಬುಡ್ಪುಂಡು. ವರದಾನ. ಮೋನೆದ ಮೂಲಕ ಸರ್ವಶ್ರೇಷ್ಠ ಪ್ರಾಪ್ತಿದ ಅನುಭವ ಮಲ್ಪುನಂಚಿನ ಸರ್ವ ಪ್ರಾಪ್ತಿ ಸಂಪನ್ನ ಭವ. ಸಂಗಮ ಯುಗೊಟು ನಿಕುಲು ಬ್ರಾಹ್ಮಣ ಆತ್ಮಗು ವರದಾನವಾದುಂಡು. ಸರ್ವ ಪ್ರಾಪ್ತಿ ಸಂಪನ್ನ ಭವ. ಇಂಚಿನ ವರದಾನಿ ಆತ್ಮಲೆಗ್ ಪರಿಶ್ರಮ ಮಲ್ಪುನ ಅವಶ್ಯಕತೆ ಜಕಲ್ನ ಮೋನೆದ ಹೊಳಪು ತೆರಿಯುಂಡು. ಮೊಕುಲು ಎಂಚಿನನೋ ಪಡೆತೇರು ಪಂದ್ ಮೊಕುಲು ಪ್ರಾಪ್ತಿ ಸ್ವರೂಪ ಆತ್ಮ ಆದುಲ್ಲೆರ್. ಕೆಲವೊಂಜಿ ಜೋಕುಲ್ನ ಮೋನೆನ್ ತೂದು ಜನ ಕೇನುವೆ ಪನ್ಪೆರ್. ಉನ್ನತವಾಯಿನ ಗುರಿ ಮೊಕುಲ್ನವು. ಮೊಕುಲು ಮಸ್ತ್ ಉನ್ನತವಾಯಿನ ತ್ಯಾಗ ಮಲ್ತದೆರ್. ತ್ಯಾಗ ತೋಜಿದ್ ಬರ್ಪುಂಡವು. ಆಂಡ ಭಾಗ್ಯ ಇಜ್ಜಿ. ಏಪ ಸರ್ವ ಪ್ರಾಪ್ತಿದ ನಶೆಟ್ ತಂದು ತಮ್ಮ ಭಾಗ್ಯನು ತೋಜಿಪವೆರ್. ಅಪಗ ಸಹಜವಾದ ಆಕರ್ಷಿತ ಆದ್ ಬರ್ಪೆರ್. ಸ್ಲೋಗನ್. ಅಲ್ಪ ಉಮ್ಮಂಗ ಉತ್ಸಾಹ ಬೊಕ್ಕ ಏಕಮತದ ಸಂಘಟನೆ ಉಂಡು. ಅಲ್ಪ ಸಫಲತೆ ಸಮಾವೇಶ ಆದುಪ್ಪುಂಡು. ಅಚ್ಚಾ ಓಂ ಶಾಂತಿ.